Yes guys, आगे पास भी कंटिन्यू वसंत ने पास कोरी so only VVIP pass distribution ಮಾತಲ್ಲ ಬಲ್ಲೆ ಸಪೋರ್ಟ್ ಮಾಡ್ತದೆ ತುಳು ಇಂಡಸ್ಟ್ರಿಗೆ ಓಕೆ ಸೂಪರ್ ಪ್ರೀತಿ ಉಪಾಡ್ ಜಿಗ್ಗ yes ಅಕ್ಕ ಒಂಜಿ ನಮಕೊಂಜಿ ಲಡ್ಡು ಉಂಡು ಮೂಲ ಎಂಟ್ರೆನ್ಸ್ ಡಿ ಅಂಚ ಲಡ್ಡು ಪೋಡ ಡೆಫಿನೆಟ್ಲಿ ಥ್ಯಾಂಕ್ ಯು ಬೈದಿನ ನಿಪುಣ ನಮಸ್ಕಾರ. I wish you all the best for the team. Thank you so much. ಸತ್ಯಪಂಡ ಬಾರ್ ಲಾಗಿ ಜಲ್ದಿ ಜಲ್ದಿ ಎಡಿದನ ಸೂಪರ 20th ಗೆ ಊರು ಹೇ ಗೈಸ್ ಮತ್ತೆ ಕಂಡು ಹೊಸ ಬ್ಲಾಗ್ಗೆ ಸ್ವಾಗತ. ಸೊ ಗೈಸ್ ಇನ್ನು ನಮ್ಮ ಒಂದು ಆಜಿ ಜನ ಯಾನು ಸೋನು ಪ್ರೀತಮೇರು ನಮ್ಮ ರೋಹಿತ್ ಅವರು ಸುವಾಸ ಬೊಕ್ಕ ತಿಲಕ ನಮ್ಮ ಆಜಿ ಜನ ಒಂದು ದಾದ ರಾಜು ಸೌಂಡ್ ಮೂವಿಗೆ ಹೋಗೋದಿಲ್ಲ ಒಂದು ಇಂಚಿನ ಪಂಡ ಬತ್ತದಾಂಡಿ ಬತ್ತದ ಮೊದಲು VVIP ಪಾಸ್ ಸಿಗಿದೆ ನಮಗೊಂದು ನೆನ್ನೆ ವಸಂತನ್ನೇ ఒక ఆరున బాస్ ప్రవీణ్ శెట్టర్ ఆరున లెక్క మనకు తిక్కినావు సో ಅಂಚದು ಮಸ್ತ್ ಥ್ಯಾಂಕ್ಸ್. ಸೊ ಇತ್ತೆ ನಮ್ಮ ಮಾಲ್ಗೆ ಹೋದು ನಮ್ಮ ಊರ್ದ ಒಂಜಿ ಮೂವಿ ಅವಳ ಪ್ರೀಮಿಯರ್ ಶೋ ಪಂಡ ನಿಕ್ಲಿಗೆ ಒಂಜಿ ದಿನ ದುಮ್ನನಿಗೆ ಬೇರಪ್ಪ ನಾವು ಒಂಜಿ ಖುಷಿ ಬೇತಿಕೊಂಡು ಐನೊಂಜಿ ನಮ್ಮ ತೂಕ ಸೊ ತನಕ ಇಂಚ ಉಂಡು ಪಂಡದು ಇಂಚ ಪ್ರೀತಿ ಖುಷಿ ನಾಲ್ ಪಂಡ್ರಂಡ ಊರ್ದ ಒಂದು ಪಿಕ್ಚರ್ ಇಟ್ಟು ಸ್ವಲ್ಪ ಇದನ್ನು ಬಂದು ನನಗೆ ಭಾರಿ ಖುಷಿ ಆಗ್ಬೋದು ಗಟ್ಟಿ ಬರ್ತೈತಿ ಹಾಂ ಸರಿ दादा आंडा हैप्पी टू लव पिक्चर टू पिक्चर टू नನ್ನೂರ ಬರ್ಪನ ಓಕೆ. ಎಸ್ ಗೈಸ್ ಒಂದು ನೋವ ಥಿಯೇಟ್ರದ ನಿಮಗೆ ತಿರೈದ ವೈಬು ಜನದಲ್ಲಿ ಫುಲ್ಲು ಕಲವಾಸಿ ಮಾತಾ ನಮ್ಮ ತುಳುತ್ತಕ್ಲೆಕ್ಕನೆ ತೋಜು ಹೋದು ಮೊನೆತು ನಮ್ಮ ತುಳುತ್ತಕ್ಲೆಕ್ಕನೆ ತುಳುತ್ತಕ್ಲೆ ತೂಕದ ದಕ್ಷಿಣ ಕನ್ನಡ ನೀತಿ ಬತ್ತಿನಿಂದ ಆಪುಂಡು ಒಂದು ಥಿಯೇಟ್ರದಲ್ಲೇ ಗಮ್ಮತ್ತು ಪದ ಪೂರ ಇನ್ನೊಂಜಿ ಗಮ್ಮತ್ರ ಬೊಬ್ಬಾಡು ತುಳುಟು ಮಾತೆಲ್ಲ ತುಳು ಅರ್ಥ ಬಂದಾಗಲ ತೂಕ ಟಿಕೆಟಿಗಾಗಿ ಕಾದಾಟ ಅನ್ನೆ ಬರ್ಪೇರು ಅವ್ರು ಬತ್ತ ಪಾಸ್ ಕೊಡ್ಪೇರು ಗೈಸ್ ಒಂದು ಎಲೈಟ್ ಪಾಸ್ VVIP ಪಾಸ್ ಒಂದು ಬಾಡ್ದಿತ್ತು ನೈಟ್ ಏನು ತೂನಾಗ ಖುಷಿ ಆಪುಂಡು ವೆರಿ ಮಸ್ತ್ ಥ್ಯಾಂಕ್ಸ್ ವಸಂತ ಅನ್ನಗಲ ಅವ್ರನ್ನ ಬಾಸ್ ಪ್ರವೀಣ್ ಶೆಟ್ರಿಗಲ ಥ್ಯಾಂಕ್ ಯು ಸೋ ಮಚ್. ಎಸ್ ಗೈಸ್ ಆಗಿ ಪಾಸ್ ಬೇಕಂಡು ವಸಂತನ್ನೇ ಪಾಸ್ ಕೊರಿ ಸೊ ಒಂದು VVIP ಪಾಸ್ ಡಿಸ್ಟ್ರಿಬ್ಯೂಷನ್ ಟೈಮ್ 1 2 3 4 5 6 ಸೊ ಅನಕ್ಕೆ ಉಲೈಡು ಮೂಲೆ ಸಿಲ್ವರ್ VVIP ವೆರಿ ಇಂಪಾರ್ಟೆಂಟ್ ಪರ್ಸನ್. ಥ್ಯಾಂಕ್ ಯು ಸೋ ಮಚ್ ವಸಂತನ್ನ ಇವಾಗ ಅಂಚನಿ ಅರ್ಣ ದನಿ ಹೋಗುವ ನಾನು ಉಲೈ ಪೋಪನಂಚಿನ ಸುಂದರಪ್ಪ ನನಗೆ ಹೋಗುನು ಉಲೈ ನಮ್ಮ ಸೀಟ್ ರೋ 12 ದಿಗಿದ್ದೇನೆ ನಮ್ಮ ಜಾನಿಗಳು ನಮಸ್ಕಾರ ನಮ್ಮ ಜವನಿ ಉಳ್ಳಿ ಹಲೋ ನಮ್ಮ ಇಳಿದಾರೆ ಕ್ಲಾಸ್ಮೇಟ್ ಹಾಯ್ ನಮಸ್ಕಾರ ಸೌಖ್ಯ ಪಿಕ್ಚರ್ ಬೈದ ಹಾಂ ಖುಷಿ ಆಗ್ಬೋದು ಒಂಜಿ ಭಾರಿ ಖುಷಿ ಇನ್ನು ಬೊಬ್ಬೆ ಬೇಡ್ರ ಉಂಡ ನಮ್ಮ ಕೊಡ್ಲ ದೇವಡಿಗ ನೆಕ್ಸ್ಟ್ ನಮ್ದು ಅದನ್ನ ಪಿಕ್ಚರ್ ಓಕೆ ತೂದ್ಬೇಕಂದ್ರೆ ತಿಕ್ಕೋಡು ಡೆಫಿನೆಟ್ಲಿ ದಿಕ್ಕುವ ಮಾತಾಡಲ್ಲ ಬಲ್ಲೆ ಸಪೋರ್ಟ್ ಮಾಡ್ತದೆ ತುಳು ಇಂಡಸ್ಟ್ರಿಗೆ ಓಕೆ ಸೊ ಪ್ರೀತಿ ಉಪಾಡ್ ಜಿಗ್ಗ ಬಾಯ್ ಓಕೆ ಬಾಯ್ ಎಸ್ ಗೈಸ್ ನಾವು ಪಿದ್ದಾಡ್ಗ ಒಳಗೆ ಹೋಗುವ ಎಸ್ ಅಕ್ಕ ಒಂಜಿ ನಮಕೊಂಜಿ ಲಡ್ಡು ಉಂಡು ಮೂಲ ಎಂಟ್ರೆನ್ಸ್ ಡಿ ಅಂಚ ಲಡ್ಡು ಪೋಡ ಥ್ಯಾಂಕ್ ಯು ರಡ್ಡು ಲಾಡ್ದು ತೊಂಡ ಪೊಯ್ಲಾಯ್ ಜೇಮ್ಸ್ ಮೆಂಡೋ ನಮ್ಮ ಕೊರೋನಾ ನಮ್ಮ ಒರೆ ತಿಕ್ಕದಿಜ ಇನ್ನಿನಕ್ಕೆ ಒಂಜಿ ಎಡ್ಡೆ ಕಾರಣ ತಿಕ್ಕಂಡು ತುಳು ಫಿಲ್ಮ್ದ ಮೂಲಕ ತಿಕ್ಕರೆ ನಿಕ್ಲಿಗೆ ಮಾತೆರೆಲ್ಲ ಸ್ವಾಗತ ಮಲ್ತೊಂದುಲ್ಲೆ ಇತ್ತೆ ಒಂಜಿ ಎಲ್ಲಿಯ ಒಂಜಿ ನಿಮಿಷದ ಮೌನ ಪ್ರಾರ್ಥನೆ ಮಾಡ್ಬೇಕು. ನಮ್ಮ ಅಮುಲ್ತ ದೊರೆ ದುಮ್ಮದ ಪ್ರೆಸಿಡೆಂಟ್ ಹಿಸ್ ಹೈನೆಸ್ ಶೇಖ್ ಖಲೀಫಾ ಆರ್ ಇಂಚೆಗೆ ತೀರ್ಬೋಯ್ರು ಆರೇನ ಒಂಜಿ ಸೋಲ್ಪು ಬೊಕ್ಕ ಅಂಚೆನೆ ನಮ್ಮೊಟ್ಟಿಗೆ ಮಸ್ತ್ ಜನ ಮಿಸ್ ಆಯ್ರಿ ಕೊರೋನಾಡು ಈ ಸರ್ತಿ ಮೂಲ ನಮ್ಮ ಥಿಯೇಟರ್ ಇಜ್ಜರು ಆಕಳೆಗಳ ನಮ್ಮ ಮಾತೆಲ್ಲ ಉಂತದ ಒಂಜಿ ನಿಮಿಷ ಮೌನ ಪ್ರಾರ್ಥನೆ ಮಾಡ್ತಾರೆ.
ಸಕ್ಸಸ್ ಬರೋಲ್ಲಿ ಜೋಡು ತಾಟಿ ಕೊಟ್ಟು ಟೀಮ್ ಅಂಚನೆ 5,000 ಜನ ಇಡೀ ವರ್ಲ್ಡ್ ತೋಂದುಲ್ಲ ಇದು ಕೊಡ್ತು ಆ 5,000 ಮೂಲೆ ನಮ್ಮ UAE 1,000 ಜನ ಉಳ್ಳಿ UAE ಹೈಯೆಸ್ಟ್ ಎಲ್ಲಿ ಟೈಮ್ ಈಟ್ ರೆಸ್ಪಾನ್ಸ್ ಬೈತನ ಬಂಡ ಇತ್ತೆ ಮುಟ್ಟೆಲ್ಲ ಕಾಲ್ ಬರೋದುಂಟು ಟಿಕೆಟ್ ಕೊಡುವಂತ ಆಂಡ ಅಕ್ಲೆಗೆ ನಿರಾಶ ಮಲ್ಪೆರೆ ಬಲ್ಲಿ ಅಕ್ಲೆಗೆ ಬರ್ಪಿ ವಾರ ನನ್ನ ಈ ವಾರ ರೆಗ್ಯುಲರ್ ಏನಿಲ್ಲ ಆತ ಬುಕ್ಕಿಂಗ್ ಉಂಟು ಇದು ಮೂರ ಆಯ್ರ ಕಾರಣ ಒಂಜನೇದು ನಿಖಿಲಿಗೆ ಜೋರ್ ದಾಟಿ ಬಿಡದೆ ತುಳದ ಬಿತ್ತು ಅಭಿಮಾನದಿಂದ ನಿಖಿಲಿ ಬೈದರತ್ತ ಈಟ್ ಮಲ್ಲ ಮೋಕೆ ಕೊರ್ದು ಬೈದರ್ ನಿಖಿಲಿ ಜೋಡನ್ ತಾಟಿ ಅಂಚೆನೆ ಮೂಲ ಮುಂತು ದಿನ ಅಕ್ಲಿಗೆ ಪೂರ ಬಿನ್ನರೆಗಳ ಮಲ್ಲ ತಾಟಿ ದೇವಣ್ಣ ಅಕ್ಲೇದ ಹತ್ರ ಆಯ್ನಿ ನನಂಗೆ ನನಗೆ ಕಟ್ಟಿದ ಪನೋಡೆ ಬುಧಾರ ಪೂರ ಈ ಟೀಮ್ ದಕ್ಲ ಸಂಧ್ಯಾ ಕ್ರಿಯೇಷನ್ ಬೊಕ್ಕ ಟೀಮ್ ರಾಜ್ ಸೌಂಡ್ ಅಂಡ್ ಲೈಟ್ ನೆತ್ತ ಟೀಮ್ ಮೆಂಬರ್ಸ್ ಗಿರೀಶ್ ನಾರಾಯಣ್ ಬಲೆ ತಾಟಿ ಕೊಟ್ಟು ಪುಲೆ ಅಶೋಕ್ ಬೇಲೂರ್ दीपक कुमार शरद कुमार प्रज्वल कोट्टारी अक्षय गरोडी नितिन देवाडिगा कृष्ण प्रसाद अमरदीप संतोष रतीश स्नेहा सूर्यनारायण स्वाति शरद सन्मता गिरीश रजनी कृष्ण प्रसाद सहना अमर मोकलना पूरा रुआरी आर स्वास्तिक आचार्य आर ಈ ಫಿಲ್ಮ್ ದ ಅಸೋಸಿಯೇಟ್ ಪ್ರೊಡ್ಯೂಸರ್ ಪಾಪ ಈ ಜವನಿಯರು ನಿಜವಾದ ಬರೋಡಟ ರಾತ್ರಿ ಬಗೆಲ್ ಬೆಂದದು ಇಂಚಿನ ಒಂಜಿ ಟೀಮ್ ವರ್ಕ್ ಏನು ಓಲತ್ತು ಉದಿಜಿ ಬಾರಿ ಶೋಕುಡ ಟೀಮ್ ವರ್ಕ್ ಮಾಡ್ದದು ನಿಕ್ಲೆ ಮಾತಾಡ್ಲ ಇನಿ ಇದೆ ಬರ್ಪಲಕ ಮುಟ್ಟಾಯರು ಐಕೊ ಈ ಜೋಡ್ ಅಕ್ಲೆ ಜೋಡ್ ಒಂಜಿ ನಾನೂರ ಕ್ಲಾಪ್ ಇನಿ ಬೈದಿನ ಮುಲ್ಪ ಗೆಸ್ಟ್ ನಕ್ಲೆಗೆ ಒಂಜಿ ಪೂ ಕೊರ್ದು ಸ್ವಾಗತ ಮಲ್ಪಡ ಅಂದೆ ಅನ್ನ ಲೆತ್ತೊಂದುಲ್ಲ ಟೀಮ್ ದ ಬಲಿ ಏಕಲ ರಾಜ್ ಸೌಂಡ್ ಅಂಡ್ ಟೀಮ್ ದ ಪರವಾದ ಪೂ ಕೊರ್ದು ಮೂಲಿತಿನ ಬಿನ್ನೇರನ್ ಪೂರ ಒಂಜಿ ಸ್ವಾಗತ ಮಲ್ಪಡು ಸಂದೀಪ್ ಶೆಟ್ಟಿ ಮಿಸ್ಟರ್ ಫ್ರಾಂಕ್ ಫರ್ನಾಂಡಿಸ್ ರಟ್ಟು ಬಾದರ ಚುಟುಕುಡು ಎಲ್ಯ ಮೂರು ಇನ್ನು ನಮ್ಮ ಒಟ್ಟುಗೂಡ್ದ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಪಿಕ್ಚರ್ ತೂರೆ ಹೆಚ್ಚಿ ಪಾತ್ರ ಗೊಂಡನಿಗೆ ಸರಿಯ ಒಂದು ಅಂಚಾಡು ಕನ್ನಡ ಪಿಕ್ಚರ್ ಮನಸ್ಸಿಡ್ಲ ಪ್ರದರ್ಡ್ ವಾಸವಲ್ಪನು ರಾಜ್ಕುಮಾರ್ಲ ಪುನೀತ್ ರಾಜ್ಕುಮಾರ್ ಅಂಚ ಮುಂದೆ ತುಂಬು ನಮ್ಮ ತುಳು ಪಿಕ್ಚರ್ಲ ನಮ್ಮ ವಿನೀತ್ ಕುಮಾರ್ಲ ಅದೆಲ್ಲ ತಂಡ ಎಂಕಲ್ಲ ಮನಸ್ಸುಗಳ ಪ್ರದರ್ಡ್ ರಾಜ ಮಲ್ಪಡ್ಕೊ ಒಂದು ವಾಸ ಮಲ್ಪಡ್ಕೊ ಕೇಳೋದಿಲ್ಲ ಅವರ ಬತ್ತ ನಿಗಲೆ ಗೊತ್ತೊಂದು ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಬಾನೋಡ್ ಬರ್ಪಿನ ಇಂತಿನ ಗುಡುಗು ಮಿಂಚು ಅಂತಾನೆ ಈ ಒಂದು ಭೂಮಿ ಬರ್ಪನು ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಒಂದು ಬಾಣ ಮುಟ್ಟ ಬೋರ್ಡ್ ಬಾಣದ ತಿತ್ತು ಮುಟ್ಟ ಬೋರ್ಡ್ ಅನ್ನೋದು ನಮ್ಮ ಅನಿಸಿಕೆ ಮತ್ತ ಒಂದು ವಿಷಯ ಲಾಸ್ಟ್ ಕೊಂಚ ಎ ಮ್ಯಾನ್ ಇಸ್ ನಾಟ್ ರಿಚ್ ಎ ಮ್ಯಾನ್ ಇಸ್ ನಾಟ್ ಪುವರ್ ವಿದೌಟ್ ಎ ರುಪಿ ಬಟ್ ಮ್ಯಾನ್ ಇಸ್ ರಿಯಲಿ ಪುವರ್ ವಿದೌಟ್ ಎ ಡ್ರೀಮ್ ವಿಷನ್ ಅಂಡ್ ambition. So this Raj Sounds and Lights got an ambition, vision and dream. So that dream will be successful and we pray for God Almighty. This school will be successful for all over the world and this is a history created. Thank you one and all. Bhairapura Namaskara. I wish you all the best for the team. Thank you so much. ಸತ್ಯ ಬಂಡ ಈ ಟೀಮ್ ಬಾರಿ ಶೋಕ ಆತನ ಮೊಗಲ ಇನಿ ನಮಗೆ ಪನೋಡ್ ಬಂಡ ನಮ್ಮ DAF ಸೀಟ್ ದುಬೈ ಫೆಸ್ಟಿವಲ್ ಸೀಟ್ ಆಪನ ರಡ್ ಶೋಡ್ ಒಂಜಿ ಶೋ ಅವು ಬಿಲ್ಲವಾಸ್ ಫ್ಯಾಮಿಲಿ ದಟ್ ಸ್ಪಾನ್ಸರ್ ಮಾಡಿನ ಫುಲ್ ಥಿಯೇಟರ್ ಬಿಲ್ಲವಾಸ್ ಫ್ಯಾಮಿಲಿ ಆಗ್ಲೇ ಡೋಂಟ್ ಟಾಕಿ ಬಟ್ ಬಂಡ ಇಂಚೆ ಒಂಜಿ ಉಮೇದ್ ಎದುರು ಬರ್ತಾರೆ ಇಂಕ್ಲೆ ಫುಲ್ ಥಿಯೇಟರ್ ಬೋರ್ಡ್ ಬಂತೇರಿ ಅಂಚೆನೆ ನನೊಂಜಿ ಥಿಯೇಟರ್ ಅಲ್ಕೊಂಡು ಐವನ್ ಒಂಜಿ ದುಬೈ ಯಕ್ಷಗಾನ ತರಬೇತಿ ಬಂದ ಗ್ರೂಪ್ ದಕ್ಲೆಲ್ಲ ಗಮ್ಮತ್ ಕಲಾವಿದರ್ದಕ್ಲ ಅಕ್ಲ ರಡ್ ಜನ ಸೇರ್ದು ಅವು ಥಿಯೇಟರ್ ಬುಕ್ ಮಾಡ್ತಾರೆ ಅಕ್ಲೆಲ್ಲ ಜೋಡು ತಾಟಿ ಬೋರ್ಡ್ ಸ್ವಾಗತ ಮಕ್ಳಿ ನಮಸ್ಕಾರ ಮಾತಾಡಲಿಲ್ಲ ಸೋದರನ್ನೇ ಪಂಡೇರು ಮಸ್ತ್ ಜನ ಮಸ್ತ್ ಸಪೋರ್ಟ್ ಮಲ್ದೇರು ಹೆಲ್ಪ್ ಮಲ್ದೇರು ಕೋಆರ್ಡಿನೇಷನ್ ಮಲ್ದೇರು ಬಂಡ ಆಂಡ ಶೋಧನ ಸಪೋರ್ಟ್ ಬಂದೆ ಈತ ಮಲ್ಲ ಕ್ರೌಡ್ ಮುಲ್ಪ ಗ್ಯಾದರ್ ಮಲ್ಪ ರಾತ್ರಿ ಅರೆಗೆ ಮಲ್ಲ ತಾಟಿನ ಮುಲ್ಪ ಕೊರ್ರೆ ಯಾನು ಬಯಸೊಂದಿಲ್ಲ ಬಂಡ ಸಂಧ್ಯಾ ಕ್ರಿಯೇಷನ್ ದ ಈ ಒಂಜಿ ಡಿಸ್ಟ್ರಿಬ್ಯೂಷನ್ ಒಂದೊಂಜಿ ಕಾರ್ಯಕ್ರಮ ಒಂದುಂಡು ಅಂಚನೆ ಒಂಜಿ ಸಾರತ್ತ 300 ಜನ ಇನಿ UAE ಪ್ರೀಮಿಯರ್ ಶೋ ತೂವೊಂದುಲ್ಲೇರು ಟೋಟಲ್ ಆಜಿ ಥಿಯೇಟರ್ ಸೊ ಅಂಚಾದ್ ಮಲ್ಲ ತಾಟಿ ಮಲ್ಲ ಕ್ರೆಡಿಟ್ ಶೋಧನನ್ನಾಗ ಬೋಕೊಂಡು ನೆತ್ತ ಸೊ ಮಾತೆರ್ಲ ಒಂಜಿ ಮಲ್ಲ ಚಪ್ಪಾಳೆ ಅರೆ ಕೊಡುದು ಯಾಕಂದ್ರೆ ಒಂದೊಂಜಿ ತುಳು ಭಾಷೆಗೆ
ತುಳು ಸಂಸ್ಕೃತಿಗೆ ಕೊರನಂಚಿನ ನಮ್ಮ ಸರ್ವ ಧರ್ಮದ ಬಂಧುಲು ಕೊರನಂಚಿನ ಸಹಕಾರ ಅಂಚ ದುಪ್ಪನ ಗಣಿಕ್ಲಿಗೆ ಮಾತ ಮಲ್ಲ ಉಡಲು ತಿಂಜಿನ ಸೋಲ್ಮೇಲು ನಮ್ಮ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ತಂಡದ ಪರವಾಗಿ ಸೋಲ್ಮೇಲು ಪಿಕ್ಚರ್ ತೂಕನೆ ಜೋಡೋಗಿ ಬೊಬ್ಬೆ ಮಾಡಲಿ ಇಂಗ್ಲ ಕ್ಯಾಮರಾ ಕ್ಯಾಪ್ಚರ್ ಔಟ್ ರಾಜ್ ಸೌಂಡ್ ಅಂಡ್ ಲೈಟ್ಸ್ ಲೈಟ್ ಆಫ್ ಪ್ಲೀಸ್ ಸ್ಟಾರ್ಟ್. Yes guys, time to start. ನನ್ನ ಮುಂಕೆ ಸುರಾಬ್ ಅಂದ ಲೈಟ್ ತೆಕ್ಕೊಂಡು ಬರ್ತೀನಿ. ಲೈಟ್ ತಗೊಂಡು ನನ್ನ ಪಿಕ್ಚರ್ ತೂಕ ತಗೋಣ ಫೋಟೋ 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 ಕೋಸ್ಕೊರ್ಲಿ ಅಮ್ಮ ಪನ್ನಿನೇ ಬನ್ನಿ ಲೈಟ್ ಬಾರ್ದು ಹೆಂಗಿತ್ತು ಫಸ್ಟ್ ಹಾಫ್ ಬಾರ್ಲಾಗಿತ್ತು ತೆಲ್ದು ಸಾಕದು ಹೆಂಗಿತ್ತ ಫಸ್ಟ್ ಹಾಫ್ ವಾಟರ್ ಸಿಂಡು ಜಿಗ್ಗಿತ್ತು ರೈಸ್ ಮತ್ತೆ ಬ್ರೇಕ್ ಆದ ಬರ್ಕ ಸೆಕೆಂಡ್ ಹಾಫ್ ನೋಡುವ ನಮ್ಮ ಗಿರೀಶನ್ನೇ ಟಿ ಶರ್ಟ್ ತಂದು ಅರ್ನೇಟ್ ವೈನ್ ಉಂಟು ಸೊ ಮುಲ್ಪ ಬಂದಾಗ ಮಾತಲ್ಲಿ ಇರ್ತು ನಮ್ಮನೆ ಪೂರ ಗಿರೀಶನ್ನೇ ಮುನ್ನ ಮಸ್ತ್ ಖುಷಿ ಆಗಿ ಯಾಕಂದ್ರೆ ರಪಕ್ಕ ದೆಪ್ಪೆ ರೈಸ್ ರಿಲೀಸ್ ಅಂತ ರೈಸ್ ಸತ್ಯವ ಫಸ್ಟ್ ಹಾಫ್ and second half ಅವಳು ನೋಡಿದೆ ಮೂವಿ ಬಟ್ ಆಸ್ ಅ ಫುಲ್ ಕ್ರೌಡೆಡ್ ಪ್ಯಾಕ್ ಜಾಮ್ ಪ್ಯಾಕ್ ಶೋ ಮಸ್ತ್ ಖುಷಿ ಆಗಿ ಸೊ ತುಳು ಟು ಹೊಸ ರೆವಲ್ಯೂಷನ್ ಪನೋಲಿ ಪರ್ಮಿಷನ್ ಪಾಡುಲ್ಲ ಪಾಡುಲ್ಲ ತೊಂದರೆ ಬಟ್ ಐದಿನ ತುಂಬ ರಿಲೀಸ್ ದುಬೈ ಪಡ್ದಲ್ಲಿ ತೊಂದರೆ ಓಕೆ ಗಿರೀಶ್ ನನ್ನ ರೈಟ್ ಇಡೀ ನಮ್ಮ ಮನೆಯನ್ನು ಪಾಡೊಂದು ಒಂದು ಲೈನ್ ಲೆಕ್ಕನೇ ಇರಕ್ಕೆ ಲಿಂಕ್ ಕಾಡ ಕೂಡ ಬಾಕಿ ಬರೋ ನಮ್ಮ ಐದು 6K ಅವು ಮಾತ ಕ್ರೆಡಿಟ್ ನಮ್ಮ ಗಿರೀಶ್ ಅನ್ನಾಗಿ ಓಕೆ ಗೈಸ್ ಬೊಕ್ಕದೀಗ ಎಸ್ ಗೈಸ್ ಸೊ ನಮ್ಮ ಮೂವಿ ತೂದು ಬಿದೆ ಇವತ್ತ ಮೂವಿ ಸೂಪರ್ ಡುಪ್ಪರ್ ಹಿಟ್ ಆಡ ಮಾಡಿದ್ದು ನಮ್ಮ ಒಂದು ಆಲ್ ದ ಬೆಸ್ಟ್ ಒಂದು 10 ಶೋಕ್ ಇತ್ತು ಮೂವಿ ಕಾಮಿಡಿ ಟೈಮಿಂಗ್ಸ್ ಡೆಲಿವರಿ ಪೂರ ಪರ್ಫೆಕ್ಟ್ ಅಯ್ಯವ ಬೌಲರ್ ಅಂತೂ ಬೇತ್ತ ಲೆವೆಲ್ ಈಗ ಪ್ರಶಂಸದ ಟೀಮ್ಲ ಮಾತಿರಲ್ಲ ದೊರಿ ಅಸಲು ಸೂಪರ್ ಆತನು ಅಂಜತ್ತೀನಿ ಸೊ ಪಾಕಿಸ್ಲೇಬೋದು ತುಲೆ ಊರು ಮಾತಾ ಬೋಲಿ ನಾನು 5 ಮಿನಿಟ್ ರಿಲೀಸ್ ಆಪುಂಡು 20th ರಿಲೀಸ್ ಆಪುಂಡು ಸೊ ಅಜಾಮ್ ಡಗೇನ್ಗ ಅಜಾಮ್ ಓ ಅಜಾಮ್ ಎಂಚೆತ್ತು ನಂದು ಎಡೇದನ ಸೂಪರ 20th ಊರು ರಿಲೀಸ್ ಮಾತಾ ಥಿಯೇಟರ್ ಹೋದು ಯಾರಲ್ಲಿ ಕಾಮಿಡಿ ಮಾರು ಕಾಮಿಡಿ ಸೊ ನೆಂಜೆದನ್ಯಾ ಕಾಮಿಡಿ ಎಡೇದನ ಓಕೆ ನಾನು ಎರಡು ಬಾಕಿ ಆತನು ಬೌಲರ್ ಬಂದ ಬೌಲರ್ ಇರಗೆ ಎಂಚೆತ್ತನು ಬಾರಿ ಲೈಕ್ ಆತನು ಕಾಮಿಡಿ ಮಾತ ಸೂಪರ್ ಆತನು ಮಾತಾ ಎಂಟರ್ಟೈನ್ಮೆಂಟ್ ಒಕ್ಕ ಕಟ್ವಲ್ಪೆ ಫುಲ್ ನಮ್ಮ ಅದಾದ ಥಿಯೇಟರ್ಗೆ ಮಾತ್ರ ತುಳುಕಾಗ್ಲಿ ಅಂತ ಮಸ್ತ್ ಖುಷಿ ಅಣ್ಣ ಅಷ್ಟು ಖುಷಿ ಆತನು ಮಸ್ತ್ ಖುಷಿ ಆಯ್ತು ಎಂಟರ್ಟೈನ್ಮೆಂಟ್ ಓನ್ಲಿ ಎಂಟರ್ಟೈನ್ಮೆಂಟ್ ವೆಲ್ಫೇರ್ ಲೆತ್ತು ಅಂತ ಬುಲ್ತೇರಿ ಎಂಗ್ಲೆಟ್ ಆದಂತ ಬುಲ್ತೇರಿ ಓಕೆ ಎಸ್ ಗೈಸ್ ಸೊ ಮಾತಿರಲ್ಲ ನಿಖಿಲಿ ಥಿಯೇಟರ್ಗೆ ಬೋದು ತೂಲೆ ಗೈಸ್ ಭಾರಿ ಶೋಕೊಂಡು ಮೂವಿ ವಾಟ್ರಾಸಿ ಕಾಮಿಡಿ ಮತ್ತು ಎಡ್ಡೆ ಲೆವೆಲ್ ಆತನು ಸೊ ಇಂಥ ಒಂಜಿ ವ್ಲಾಗ್ ಇಷ್ಟ ಅನ್ನೋದು ಇನ್ನೊಂದುಲ್ಲೆ ಇಂದು ದುಬೈದ ವೈಬ್ ದುಬೈಡ್ ಇನ್ನು ಆಲ್ಮೋಸ್ಟ್ ಮಾತ ಸೈಡ್ದ ಮಾತ ತುಳುವೇರ್ನಕಲ್ ಬತ್ತಿತ್ತೀರ ಮೂವಿ ತೀರ ರಡ್ಡು ಸ್ಕ್ರೀನ್ ಇತ್ತು ಸ್ಕ್ರೀನ್ 1 ಸ್ಕ್ರೀನ್ 20 ಅದು ಸ್ಕ್ರೀನ್ 19 ಸ್ಕ್ರೀನ್ 1 ನಮ್ಮ ಇತ್ತನಕ್ಲಿಗೆ ಪೂರರಿಗೆಲ್ಲ ಪಾಸ್ ಇತ್ತು VIP ಪಾಸ್ ఒక ಸ್ಕ್ರೀನ್ 19 ಇತ್ತನಕಲ್ ಮತ್ತೆ ಟಿಕೆಟ್ ತೆತ್ತು ಐತನು ಸೊ ನಮಗೆ ಸ್ಪಾನ್ಸರ್ ಇತ್ತು ಹಿಡ್ದು ಟಿಕೆಟ್ ಮಸ್ತ್ ಖುಷಿ ಆಂಡು ನಮ್ಮ 8 ಜನ ಬತ್ತ ಟೀಮ್ ಅದು ಸೊ ನಾನು 5 ದಿನ ಕರೀದು ಪನ್ಲೆಕ್ಕನೆ ಊರುಡು ರಿಲೀಸ್ ಗೈಸ್ ಮಾತಿರ್ಲ ತೂಲೆ ನಮ್ಮ ತುಳುನಾಡದ ಪಿಕ್ಚರ್ ನೇಪಾಳಗೆ ಎಂದಾಲೆ ಸೊ ಟೀಮಿಗೆ ನಮ್ಮ ಲೆಕ್ಕಡ್ದು ಮಾತಿರ್ಗಳ ಆಲ್ ದ ವೆರಿ ಬೆಸ್ಟ್ ಅಂಚನೆ ದಾದಾ ಮನ್ಪುನು ನಮ್ಮ ಕರಿಷ್ಮಾ ಮೀನ್ ಅಕಲ್ ಬರುತ್ತಾರೆ ನಮ್ಮ ತುಳುನಾಡದ ಒಂದು ಬ್ಯೂಟಿ ಆಯ್ತಾರೆ ಅರೇನು ಪಿರತುನವರ ಮಸ್ತ್ ಖುಷಿ ಆಂಡವರ ಒಂಜಿ ವೈಬ್ ಅವತ್ತು ನಾವು ಮಟ್ಟದ ಬನ್ನು ಅಂಚನೆ ಭಾರಿ ಖುಷಿ ಆಯ್ತು ಗೈಸ್ ಮೂವಿದ್ದು ಒಟ್ರಸ್ ಹೆಂಗಂತೂ ನನ್ನಲ್ಲ ಅವು ಹ್ಯಾಂಗ್ ಓವರ್ ಬೋತಜಿ ಸೊ ಆತ ಬಂದು ಈ ಬ್ಲಾಗ್ ವೈಂಡ್ ಅಪ್ ಅನ್ಪು ಟೈಮ್ ಮಾಡಿ ಸೊ ಇಷ್ಟ ಲೈಕ್ ಮನ್ಲಿ ಶೇರ್ ಮನ್ಲಿ ಸಬ್ಸ್ಕ್ರೈಬ್ ಮನ್ಲಿ ಬರಿತ ಬೆಲ್ಲೈಕನ್ ಅಂಚನೆ ಒತ್ತುದು ಬಿಡ್ಲಿ ನಿಖಿಲ ಜಾಲಿ ಡುಪ್ಲಿ ನಿಖಿಲ ಫ್ಯಾಮಿಲಿದಕ್ಲೆನ ಜಾಲಿ ಹಿಡಿದಿಲ್ಲಿ ನಿಖಿಲ ಜಿಗ್ಗ ಅದು ಪಿಕ್ಚರ್ ತೂದು ಅಂಚನೆ ಇಲ್ಲ ಬತ್ತಿಲ್ತೊಂದು ರಿವ್ಯೂ ಮಾತಾಡೊಂದು ಜಾಲಿ ಡುಪ್ಲಿ ಓಕೆ ಟೇಕ್ ಕೇರ್ ಗೈಸ್ ಬಾಯ್